ಎಂಕ್ ಫಸ್ಟ್ ಸೆಕೆಂಡ್ ಸೀನನ್ನ ಕುದರ್ದೀನಿ ಗುಣಪಾಲ್ ಕಡಂಗೆ ಎಂಕುಲು ಹೊರ ಟಿವಿ ಆಪುನ್ ಮಂಡ ನೆಟ್ ಸ್ಟಾಪ್ ಆಚಿರ್ ತೂನಾಗ ಟಿವಿ ಆಪುನ್ ಪಂಡ ಅವು ಟಿವಿ ಆ ಟೈಪ್ ಒಂಜಿ ಜಡ್ಜ್ಮೆಂಟ್ ಇತ್ತು ಸೆನ್ಸರ್ ಇಜ್ಜಿರ ಕಂಬಳ ಇನಿಕ್ ಮೂಜಿದಿ ನಾವು ಅಂಚ ಇರುತ್ತೆ ಅವು ಸ್ಟಾಪ್ ವಾಚ್ ಮತ್ತೊಂದು ಅಲ್ಪ ಗಂತದಲ್ಲಿ ವೈಪರ ಮಂಜುಟಿ ಗಂತದ ಅಲ್ಪ ಮಂಡ ಆಕಲ ಬುಡಿಯರನ್ ಪನ್ನುವಾಗ ಅಲ್ಪ ಒತ್ತುನ ಒಂಜಿ ಟೆಕ್ನಿಕ್ ತಾಟೆ ಬುಟ್ಟಿ ಮಾರುಡು ಯಾನು ಬಾರಿ ಬಂಗವೈದಿ ಪಂಡ ಅವು ಎರ್ಲು ಏಪ ಎಂಚ ಪಾರು ಅಂದ್ ಪಂಡ ಐತ ಸೆಕೆಂಡ್ ತೆಗೆದಿದ್ದೀನಿ ಅವೇನು ಅದಾಗ ಎಂಕುಲು ಐತ ಟೆಕ್ನಿಕ್ ಮಲ್ದಿನಿ ಎಂಕುಲು ಅಂಡಲ್ಲ ಅವೇನು ಬಿಡವಣೆ ಬಾರಿ ಟಾಪ್ ಎಂಗಲ್ಲ ಆನಂದ ಇವತ್ತು ಬಾರಿ ಟಾಪ್ ಅದಾಗ ಕೊಲ್ತ ಮಜಾಲ್ ಕಂಬ್ಲಡ್ ಕೋಟೆ ಅಲ್ಲ ಮನಿ ಅಲ್ಲ ಸಾಲ್ ಬುರ್ನ ಅದಾಗ ಭಾಸ್ಕರ ಕೋಟೆ ಅನ್ಕೊಂಡೆ ಎಂಚ ಬಾರಿ ನಾನು ಎಂಚ ನನ್ನ ಟಿವಿ ಹಾಕೊಂಡು ಬಂದೆ ಅದಾಗ ಟಿವಿ ಮಟ್ಟಿರುತ್ತೆ ಟಿವಿ ನೆಟ್ ಟಾಪ್ ಅಂಡ ಕೊಳಕಿರುವತ್ತು ಆನಂದಿ ಅವು ಎರು ಅವು ನಾಯರ್ ಗೆತ್ತದ ಹಾಕಿನಲ್ಲ ಗೊತ್ತಾವಂದು ಎರು ಮಾತು ಸಹ ಸಾಲುಡು ಎರು ಎಂಕ್ ಸೆಕೆಂಡ್ ಚಿಕ್ಕದನೇ ಇರಲಿಲ್ಲ ಸಾಲಿಗೆ ಇರೇಗ ಅಲ್ಲ ಜಾಪು ಚೆನ್ನೈ ಅಂದ ಬೊಕ್ಕ ಸಿರುವದಿರು ಕುದಿಟ್ಟು 15-30 ಬಾರ್ದು ಕಮ್ರಾಡ್ 11-90 13-90 ಬಾರ್ದು ಈ ಕಡೆ ಪೈಯೊಟ್ಟದಿರಲ್ಲ ಕೊಂಡೊಟ್ಟದಿರಲ್ಲ ಎತ್ತಲ್ಲ ಈ ಕೊಂಡೊಟ್ಟದಾರು ಏನಾರ ಬತ್ತೇಂಡೆ ಪೆಂಚೈನಿ ಸರ್ವೆ ಅಂತ ಮೆಲ್ಲ ಬೈಕಂಡ್ರೆ ಸರ್ವೆ ಇಂಚ ಅದಾಗ ಪೈಯೊಟ್ಟದಿರ ಹಾಕೋಣ ಎರು ಇನ್ನು ಏ ತಂಡಲ್ಲಿ ಇನ್ನು 30 ಪಾಯಿಂಟ್ ಪರಕೊಂಡು ಒಂಜಿ ಕೊಲ್ದ ಗ್ಯಾಪ್ ಹಾಕೊಂಡು ಮಂಡೆ ಕೊಂಡೊಟ್ಟು ಅವನೇ ಗೋಲ್ಡ್ ಗ್ಯಾಪ್ಡ ಮಾತ್ರ ರಾಜೇಶ್ವರ್ ಪಾರ್ದನೆಯರು ಕೊಳಚೂರು ಕೊಂಡೊಡ್ದ ಮೋಡೆ ಕೆರ್ವಾ ಸೆಲವುಲ ಎನ್ನಲೆ ಕೂಡ ಮಲ್ಲ ರೇಸರ್ ವಾಟ್ಸಪ್ ಪುತ್ತೂರು ನಿಪುಣ ಮಾತಾ ವೀಕ್ಷಕರೇ ನಮಸ್ಕಾರ ನಮೈನಿ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳ ಕೊಟ್ಟಲ್ಲ ನಮ್ಮೊಟ್ಟಿಗೆಲ್ಲರು ಕಂಬಳ ಕೊಟ್ಟಡು ಸೆಕೆಂಡ್ ಸೀನನ್ನ ಬಂದು ಒಂಜಿ ಪ್ರಖ್ಯಾತ ಪಡಿನಾರು ಬಲ ಎಡಪಾತಿರ್ಕ ನಮಸ್ಕಾರ ಪಲ್ಲ ಇತ್ತೆ ಇರ್ರ ಪುದರ್ದಾಯ್ತ ಸೆಕೆಂಡ್ ಸೀನನ್ನ ಬಂದಿರಗೆ ಎಂತ ಪುದರ್ ಬಂತು ಇರ್ರ ಪುದರ್ದಾಯ್ತ ಸೆಕೆಂಡ್ ಎಲ್ಲ ಪುದರ್ ಸೀನಾ ಪೂಜಾರಿ ಬಂದು ಸೆಕೆಂಡ್ ಬಂದ ಫಸ್ಟ್ ಕೊರ್ನಿ ಸೆಕೆಂಡ್ ವರೆ ಇರುವೆಲ್ ಪಾಣಿಲ ಸೆಷನ್ ಸೆಕೆಂಡ್ ಕಂತು ಕೊರ್ನಿ ದಾಯ್ತಾ ಬಂಡ ಹಿಂಗ್ ಗೊತ್ತಾಯ್ತು ಸೆಕೆಂಡ್ ಬಂಡ ಈ ಸ್ಪೀಡ್ ಇರು ಪಾರ್ನ ಸ್ಪೀಡ್ ತೂವರೆ ದುಂಬು ಟೈಮಿಂಗ್ಸ್ ಇಜ್ಜ ಅಂಡ ಅಪಗದ ಸೆನ್ಸರ್ ಇಜ್ಜಿ ಅದಾಗ ಸೆಕೆಂಡ್ ತು ಒಂದಿತ್ತು ಸ್ಟಾಪ್ ಆಚಿದ್ ರೇಸ್ ಅದಾಗ ಇರುತ್ತ ರೇಸ್ ಇಂಚ ಬಂಡ ಒಂಜಿ ಇರು ಆ ಸೈಡ್ ಇಂಚ ಬಾರ್ದು ಇನ್ನೇನು ನಂಗೆ ಟ್ಯಾಲಿ ಮಾಲ್ಪರೆ ಹಾಕೊಂಡು ಸೆಕೆಂಡ್ ಅದಾಗ ಅವೇನು ಪೂರ ಸಟ್ಟು ಮಾಲ್ಪರೆ ಹಾಕೊಂಡು ಅಂಚ ಮಲ್ತದೆ ಮತ್ತೆ ಮಸ್ತ್ ಇಂಪ್ರೂವ್ಮೆಂಟ್ ಮಾಡ್ತೇವೆ ಅಂಚ ಬೊಕ್ಕ ಖಾಲಿ ಸೆಕೆಂಡೇ ಯಾವ್ಜಿ ಕೆಲವು ಯೋಟ್ಲು ಸಾಲ್ಗೆ ಬೇತೇನೆ ಬರುವ ಕೆಲವು ಯೋಟ್ಲು ಕೆಲವರೇ ಗೊತ್ತಿಪ್ಪುಜಿ ವಾ ಸೈಡ್ ಎಂಚ ಪಾರ್ನು ವಾ ಸೈಡ್ ಇಂಚ ಪಾರ್ನು ಗೊತ್ತಿಪ್ಪುಜಿ ಅಂಚನೆ ಗಿಡ ಈ ಸೆಕೆಂಡ್ ಬಿಡು ಅವೇನು ನಾಡ್ ಬರ್ತಾರೆ ಉಲಾರ್ದೆ ಬಿಡುಡು ಮತ್ತೋಡೆ ಬಿಡುಡು ಆ ಟೈಪ್ ಕೂಡ ಪಾರ್ವ ಇರ್ಲು ಅವೇನು ಸ್ಟಾಪ್ ಹಾಕಿ ಬರ್ತಾರೆ ಅಪ್ಪ ಕುದಿಟ್ಟು ದುಂಬು ಎಂಕುಲು ಹೊರ ಟಿವಿ ಹಾಕೊಂಡು ಮಂಡ ನೆಟ್ ಸ್ಟಾಪ್ ಹಾಕಿರ್ ತೂನಾಗ ಟಿವಿ ಹಾಕೊಂಡು ಪಂಡ ಅವು ಟಿವಿ ಆ ಟೈಪ್ ಒಂಜಿ ಜಡ್ಜ್ಮೆಂಟ್ ಇತ್ತು ಟಿವಿ ಹಾಕೊಂಡು ಜಾಗ್ರತೆ ಏನು ಗುಣಪಾಲ್ ಗಡಂಬೇರೆ ಎಂಕ್ ಫಸ್ಟ್ ಸೆಕೆಂಡ್ ಸೀನನ್ನ ಕುದರ್ದೀನಿ ಗುಣಪಾಲ್ ಗಡಂಬೇರೆ ಅದಾಗ ಕಡಂಬೆ ಎರಡು ಎಂಪಲ ಇತ್ತೆ ಟಿವಿ ಜಾಗ್ರತೆ ಅನ್ಕೊಡುತ್ತೆ ಇತ್ತೆ ಟಿವಿ ಬೂರ್ನು ಆ ಪೊತ್ತು ಟಿವಿಗೆ ಬೂರ್ನು ಅದಾಗ ಟಿವಿ ಜಡ್ಜ್ಮೆಂಟ್ ಇತ್ತು ಇದಕ್ಕಿತ್ತೆ ಸೆನ್ಸರ್ ಬರ್ತನು ಇತ್ತೆ ಸೆನ್ಸರ್ ಇಜ್ಜಿರ ಕಂಬಳ ಇನಿಕ್ ಮೂಜಿದಿ ನಾವು ಆ ಟೈಪ್ ಇತ್ತೆ ಮೂಜು ಪಾಯಿಂಟ್ ಆಚು ಪಾಯಿಂಟ್ ಇರ್ಲು ಬಾರಂತ ಆತು ಫೈಟ್ ಉಂಟು ಬೊಕ್ಕ ಎರುಟ್ಲಂಚೆ ಎಂಕುಲು ಸ್ಟಾಪ್ ಆಚೆ ತೂದು ಎರುನು ಅವ ಟೈಪ್ ಬಿಡದು ಪುರ ಎಂಕುಲು ಮಸ್ತ್ ಮೆಡ್ಲು ಮಲ್ದ ಏರ್ ಮಾರ್ ಬರ್ಕೆಲ್ಲ ಬೊಕ್ಕ ಶಶಿ ಅಣ್ಣ ಇರುವೆಲ್ಲ ಬೊಕ್ಕ ಕೊಳಕೆ ಇರುವತ್ತೂರು ಮತ್ತೆ ಮಸ್ತ್ ಎರುನು ಅಂಚಿ ಇಂಚಿ ಮಲ್ತದು ಎಂಕುಲು ಬಿಡದು ಮಸ್ತ್ ಮೆಡ್ಲು ಮಲ್ದ ಕುದಿಟ್ಟು ತೂಪನ ಫಸ್ಟ್ ಕುದಿಟ್ಟು ತೂದು ಚಾಯ್ಸ್ ಮಾಡ್ಪಾಯ್ತು ಎರು ಇಂಚ ಪಾರ್ನು ದಾದಾಂದು ಎರು ಸೆಟ್ ಮಾಡ್ಕೊಂಡು ಕುದಿಟ್ಟು ಅದಕ್ಕೆ ಕಂಬಳ ಅಂಚ ಇರುತ್ತೆ ಅವು ಸ್ಟಾಪ್ ವಾಚ್ ಮತ್ತೊಂದು ಅಲ್ಪ ಗಂತದಲ್ಲಿ ವೈಪರ ಮಂಜುಟಿ ಗಂತದ ಅಲ್ಪ ಬಂಡ ಆಕಲ ಬುಡಿಯರನ್ ಪನ್ನುವಾಗ ಅಲ್ಪ ಒತ್ತುನ ಒಂಜಿ ಟೆಕ್ನಿಕ್ ಆ ಬುಡಿ ಬಂದಾಗ ಒತ್ತುನ ಒಂಜಿ ಟೆಕ್ನಿಕ್ ಬಂಡ ದುಂಬುರ ಮೈಕ್ ಇತ್ತುಂಡ ಪಂಡ ಈರೆ ಗೊತ್ತವನ ಎಂಚ ಗೊತ್ತಾಗ್ತಾನೆ ಅಲ್ಪ ಬುಡಿಯರ್ ಬಂಡೆ ಮಂಜುಟಿ ತೂನಾಗ ಬುಡ್ಪುನ ಕೈ ದೆಪ್ಪುನಾಗ ಎರು ಸ್ಟೆಪ್ ದೆಪ್ಪುನ ನಮ್ಮ ಒತ್ತುದಾವು ಅವು ಒಂಜಿ ಸೈಡ್ ಬೊಕ್ಕ ಮೂಲು ಮಂಜೊಟ್ಟಿಡು ಇರ್ನ ಈ ಗೀಟ್ ಉಂಡತೆ ಅಲ್ಪ ಟಕ್ ಆಫ್ ಮಾಡ್ಕೋ ಬಂದ ಆತು ಶಾರ್ಪ್ ಟೈಮಿಂಗ್ ಮಲ್ತ ನಿಂತಾರೆ ವಾಯರಕ್ಕೆ ಬರ ಮಲ್ತಾರಿ ಬಂದ ವಾಯರದ ಟೈಮ್ ಬರ ತೂತಾರೆ ಅದು ಪೂರ ಇರ್ತಾವ ತೂಂದಿಪ್ಪೆ ಅಂತ ಹೆಚ್ಚಾದ ಎಂಕುಲು ಫಸ್ಟ್ ಕೋಟೆ ಅನ್ನ ಇರುವತ್ತನು ಬೊಕ್ಕ ಇರುವೈಲ್ ಅಂದ ಇರುತ್ತ ಪುದರ್ಗೆ ತಾಟೆ ಬುಟ್ಟಿ ಮಾರದ ಬರ ತಾಟೆ ಬುಟ್ಟಿ ಮಾರುಡು ಯಾನು
ಬಾರಿ ಭಂಗ ಇದೆ ಪಂಡ ಅವು ಎರ್ಲು ಏಪ ಎಂಚ ಪಾರ್ವಂದು ಬಂಡ ಐತ ಸೆಕೆಂಡ್ ತೆಗೆದಿದ್ದೀನಿ ಅವೇನು ಅದಾಗ ಎಂಕುಲು ಐತ ಟೆಕ್ನಿಕ್ ಮಲ್ದಿನಿ ಎಂಕುಲು ಅಂಡಲ್ಲ ಅವೇನು ಗಿಡವನೇ ಬಾರಿ ಟಾಪ್ ಎಂಗಲ್ಲ ಆನಂದ ಮಂದಿ ಇವತ್ತು ಬಾರಿ ಟಾಪ್ ಆ ರೀತಿ ಮಾತ್ರ ಇರ್ಲೇನು ಮಿತ್ತು ಬಾಟೆ ಅಂಡ ಆನಂದನೆ ಪಾರ್ನು ಅವು ಎಂಚ ಪಾರ್ವಂದು ಬಂಡ್ರೆ ಸಾಧ್ಯ ಇಜ್ಜಿ ಏಪ ಫೈಲಾಪಲ್ಲ ಬಂಡ್ರೆ ಸಾಧ್ಯ ಇಜ್ಜಿ ಆ ಟೈಪ್ ದಂಡೆಗಳ ಸಾಗುವಂತಿತ್ತಗೆ ದಂಡೆ ಬುರ್ಲ ತಿರುವಾಳ ಆಸೆದ ಅಂತವರ ಗಿಡ ನಾಯರ್ ಬುರುಂಡಲ್ಲ ಬುಟ್ಟಿನಜ್ಜಿ ದಂಡೆ ಬೋದಲ ಈ ಆನಂದನ್ನೇ ಅವು ಬೋಳದ ಗೊತ್ತು ನೀ ಪತ್ತುಗಳು ದುಂಬುಲ್ಲ ಅವೇನು ಬೋದು ಬೀಟ್ ಮೊಲ್ದ ಹಾಕೋದು ಅವು ಇಕ್ಕಲು ಬಾರಿ ಡೇಂಜರ್ ಅವೇನು ಎನ್ನರಿಜ್ಜಿ ಐಟು ಬಾರಿ ಐಟು ಎತ್ತೋ ಸರ್ತಿ ಪೈಲ್ ಹಾಕೊಂಡು ಪಕ್ಕ ಹಾಕೊಂಡು ವಾಯರು ಹಾಕೊಂಡು ಆ ಟೈಪ್ ಈ ಸೆನ್ಸರ್ ಬತ್ತಿ ಬುಕ್ಕ ಇರ್ ಟೈಮ್ ತೂಪನ ಬಿಡ್ತಾರೆ ಇತ್ತಲ್ಲ ಟೈಮ್ ತೂಪರ ಟೈಮ್ ತೂಪುಜಿ ಇತ್ತೆ ಕುದಿಟ್ಟು ತೂಪೆ ತೂಪರ್ ಇತ್ತಲ್ಲ ಕುದಿಟ್ ಟೈಮಿಂಗ್ ಸಿಪ್ಪು ಜತೆ ಪಂಡ ಸೆನ್ಸರ್ ಟೈಮಿಂಗ್ ಸಿಪ್ಪು ಅಂಡ ಕುದಿಕ್ ಬೋಡಿ ಟೈಮಿಂಗ್ ಬೋಡಿ ಐಟು ಪೂರ ಲೆಕ್ಕ ಬಾಟ್ರೆ ಆಪನು ವಾಯರು ಇಂಚ ಪಾರ್ನು ಬಾ ಸೈಡ್ ಪಾರ್ನು ಅವು ಲೆಕ್ಕ ತಿಕ್ಕೊಂಡು ನಂಗೆ ಐನ್ ಬರದು ದಿಪ್ಪಾರ ಇರು ಎಂಚ ಬಾಯ್ ಬಾಟೇನೆ ಬಾಯ್ ಫಟ ಯಾನ್ ದುಮ್ಮು ಮೂಲು ಟಿವಿ ಇಪ್ಪುನಾಗ ಯಾನ್ ಪೂರ ಅವರ ಸ್ಟಾಪ್ ಆಚೆ ಒಂದು ಕಂಬಳ ದಪ್ಪಗಲ್ಲ ಎತ್ತೊಂದಿತ್ತೇರು ಅದಾಗ ಯಾನು ಕೂದು ಐನ್ ಬರೆಪುನ್ ಪೂರ ಅಂಚ ಪೂರ ಇತ್ತೇನೆ ಕಂಬಳ ಕ್ಷೇತ್ರದ ನಂಟೆಂಚ ಬತ್ತ ನೀರಿಗೆ ಪಂಡ ಇಂದು ಯಾನು ಫಸ್ಟ್ ಎನ್ನ ತಿದಮ್ಮೇರು ಸಾಧು ಸನಿಲೆ ಆರ್ಲೆತ್ತೇರಿ ಯಾನ್ ಬಾರಿ ಎಲ್ಲೇ ಪ್ರಯಾಣ ಕಂಬಳ ಬತ್ತೆ ಐದು ಪಕ್ಕ ಯಾನು 88 ಡೀರು ಕಟ್ಟೆ ಈರೆ ಕಟ್ಟದ ಎನ್ನ ಅನ್ನರ ಬದರಡು ಯಾನು 88 ಡೀರು ಐದು ಕೊಂಚ ಆಜು ವರ್ಷ ಎರ್ಬಿಡೆ ಐಟ್ ಒಂದು ವರ್ಷ ಒಂದು ಆಜ್ ಮೆಡ್ಲು ಆತನು ಒಂದೇ 700 ಕಂಬಳ ಬಲ್ಲು ಸೆಕೆಂಡ್ ಆತನು ಮಲ್ಲ ಏರು ಗಿಡ ಅಂದಿತ್ತಾರಪ್ಪ ಅದಾಗ ಸತೀಶ್ ಚಂದ್ರ ಸಾಲಿ ಅನ್ ಮಾಡಿದ್ರು ಎಂಗ ಹೊಸಬೇಟೆ ಎನ್ನ ಕ್ಲಾಸ್ಮೇಟ್ ಅಂಚ ಐದು ಪಕ್ಕ ಎನ್ನ ಇರು ಮಾರಿಯ ಐದು ಪಕ್ಕ ಎಂಗಲ್ಲಂಜಿ ಜಗನ್ನಾಥ್ ಶೆಟ್ರು ಬಂದಿತ್ತೇರು ಎಂಗಲ್ಲ ಎಡ್ತುಡು ಎಂಗಲ್ಲ ದೋಸ್ತಿ ಯಾರು ಆರು ಮಂಡ್ಯರಿ ಎಡ್ತುರ್ ದೊಟ್ಟು ಬಲ ಅಂಚೆ ಎಡ್ತುರ್ ದೊಟ್ಟು ಬಯ ಕೊಳಕಿರು ಒತ್ತುರುಡಂಜಿ 33 ವರ್ಷ ಕಟ್ಟಿತ್ತೆ ಅದಾಗ ಬಾರಿ ಏರು ಸಟ್ ಮಾಡ್ತದೆ ಎಂಕುಲು ಪುರ ಕೋಟೆ ಅನಿಪು ಜಗ್ಗು ಸುಟ್ರಿಪ್ಪಿ ಎಂಕುಲು ಅದಾಗ ಎಂಕುಲು ಡಿಸಿಷನ್ ಮಾಡ್ತಾನೆ ಫೈನಲ್ ಮೆಡ್ಲೇವ್ ಆ ಟೈಪ್ ದಂಜಿ ಡಿಸಿಷನ್ ಎರು ಸೆಟ್ ಆವಡು ಸಟ್ ಮಲ್ತದೆ ಎಂಕುಲು ಇಂಚೆ ಗಿಡ ಇಂಚೆ ಅತ ಅಂದೆ ಪಕ್ಕ ಕಂಬಳ ಈ ಟೈಪ್ ಗಿಡ ಈ ಟೈಪ್ ಗಿಡ ಮೆಡ್ಲು ಮಲ್ಪೋಲಿ ನಾವು ಮೆಡ್ಲು ಆತಿನ ಮಸ್ತ್ ಮೆಡ್ಲು ಮಲ್ದ ಐದು ಪಕ್ಕ ಸಸ್ಯಣ್ಣನ ಗುರ್ತಾಂಡು ಕೋಟೆಯನ್ನೊಟ್ಟಿಗೆ ಆರು ಬರಂದಿತ್ತೆ ಕಂಬಳಾಗ ಸಸ್ಯಣ್ಣೆ ಎರುಗಟ್ಟಿ ಪಕ್ಕ ಯಾನು ಒಂದು 23 ವರ್ಷ ಆರ್ನೊಟ್ಟಿಗಿತ್ತೆ ಕೂಡ ಇನ್ನು ಕೆಲವಲ್ಲ ಆರ್ನೊಟ್ಟಿಗೆ ಅಂದ್ರೆ 23 ವರ್ಷ ಆರ್ನೈಟ್ಲ ಆರಿಗ್ಲ ಮಸ್ತ್ ಮೆಡ್ಲು ಆತಿನ ಗೊತ್ತಿಪ್ಪು ನಿಕ್ಲಿ ಅಂಚ ಅವು ಪೂರ ಎಂಗಳು ಸಟ್ಟಿಂಗ್ ಅವು ಪೂರ ಎಂಜಿನ್ ಹತ್ರ ಆರು ಏನಡಕ್ಕೆ ಏನಂದೆ ಡಿಸ್ಚಾರ್ಜ್ ತೊಂಜೇರು ಅವು ಎಂಜಿನ್ ಹತ್ರ ಯಾನೇ ಪಾನ್ಕೊಂಡು ಐದಕ್ಕ ಚಂದ್ರಾಸ್ತನಿಲಿ ಅವಳ ಯಾನೇ ಪಾನೋಡು ಎಂಚ ಗಿಡ ಈ ಇಂಚ ಮಂಡ ಅಂಚ ಗಿಡಗ ಮಸ್ತ್ ಇತ್ತಲ ಆರಿಗೆ ಬಂಡ ಇತ್ತದ ಅಲ್ಲಿಪಾದೆ ಆ ಟೀಮ್ಗೆ ಇತ್ತಲ ಇರು ಹೊಸ ಬೆಟ್ಟು ಅಲ್ಲಿಪಾದೆ ಟೀಮ್ಗೂ ಇರ್ ಇತ್ತಲ ಟೈಮ್ ತೂದು ಸೆಟ್ ಮಲ್ತು ಕೊರ್ಪಾರು ಇತ್ತೆ ಟೈಮ್ ತೂಡು ನಿಜ ಟೈಮ್ ತೂದು ಹಾಕೊಂಡು ಇತ್ತೆ ಸೆನ್ಸರ್ ಅತ್ತೆ ಆ ಸೈಡ್ ವಾಯರು ಇಂಚ ಪಾರು ಗೊತ್ತಾಪುಂಡು ಅಂಚ ಎರಡ ಟೈಮರ್ ಪಂಡ ಇತ್ತೆಲ್ಲ ಉಂಡ ಅಪಗದ ಟೈಮರ್ ಅವು ಏಪಾಗಿರ್ ಫಸ್ಟ್ ದೆತ್ತು ನಾವು ಫಸ್ಟ್ ಹೆಂಗ ಕೊಲ್ತ ಮಜಾಲ್ಡ್ ಸಸ್ಯಣ್ಣೆ ದೆತ್ಕೋರ್ನಿ ಅದಗ ಕೊಲ್ತ ಮಜಾಲ್ ಕಂಬ್ಲಡ್ ಕೋಟೆಯಲ್ಲ ಮನೆಯಲ್ಲ ಅವರ ಸಾಲ್ ಬುಡ್ನ ಅದ ಭಾಸ್ಕರ ಕೋಟೆ ಅನ್ಕೊಂಡೆ ಎಂಚ ಬಾರ್ನಿ ಅಲ್ಲಿ ಎಂಚನ ಟಿವಿ ಹಾಕೊಂಡು ಬಂದೆ ಅದಾಗ ಟಿವಿ ಆತೊಂದು ಜಡ್ಜ್ಮೆಂಟ್ ಪಾರ್ನ ದುಂಬೆ ಪಾರ್ನದಿದ್ದಾರೆ ದುಂಬೆ ಅವು ನೆಟ್ ಸ್ಟಾಪ್ ಆಚೆ ಓ ಎತ್ತು ಪಾರ್ನ ಅದಾಗ ಮೂಜಿ ಪಾಯಿಂಟ್ ಆಜ್ ಪಾಯಿಂಟ್ ಬಂಡ ಅವು ಟಿವಿ ಇತ್ತೆ ಮೂಜಿ ಪಾಯಿಂಟ್ ಆಜ್ ಪಾಯಿಂಟ್ ಸೆನ್ಸರ್ ಅವು ಟಪ್ ರೈಟ್ ಬಂತು ಜಡ್ಜ್ಮೆಂಟ್ ಬರ್ಪುಂಡು ಮೂಜಿ ಪಾಯಿಂಟ್ ಆಜ್ ಪಾಯಿಂಟ್ ಅದಾಗ ಆಜ್ ಪಾಯಿಂಟ್ ಬಂದಾಗ ಅವು ಟಿವಿ ಬನ್ನೋಡ ಅಲ್ಪ ಸೆನ್ಸರ್ ಇಪ್ಪುಜಿ ಅಂಚ ಆಜ್ ಪಾಯಿಂಟ್ ಮೂಜಿ ಪಾಯಿಂಟ್ ದುಮ್ಮು ಟಿವಿ ಬನ್ನಿತ್ತು ಇತ್ತೆ ಪೂರ ಮೂಜಿ ಪಾಯಿಂಟ್ ಎಲ್ಲ ಟಿವಿ ಬಂದ ಬುಕ್ಕ ರಿಸಲ್ಟ್ ಎಂಚ ಕೊರಂದಿತ್ತೇರು ಟಿವಿ ಹಿಡಿದು ಪೇರು ರೆಡ್ಡಿ ಹ್ಯಾಂಗಲ್ ತೂಂದಿತ್ತೇರು ಐಟ್ಲ ಬಾರಿ ಚರ್ಚೆ ಎಣ್ಣೆರು ಕಾರ್ ಬಾಡ್ತಾನೆ ಎಣ್ಣೆರು ಕಾರ್ ಬಾಡ್ತಾನೆ ಅವಳ ಚರ್ಚೆ ಬರ್ತದೆ ಬಾರಿ ಚರ್ಚೆ ಅಂತೀನಿ ಬಾರಿ ಚರ್ಚೆ ನಮ್ಮ ಕಂಚಾಲ ವರಾರ ಸಮ ಗೊತ್ತಿರು ವರಾರ ಬಾರಿ ಚರ್ಚೆ ಒಂದಿತ್ತು ಅಂತೂ ಒಂದಿತ್ತು ಬೊಕ್ಕ ಸಮಯ ದನಿಕ್ಲೇನು ಟಿವಿ ರೂಮ್ ಬಿಡಲಿದ್ದರಿಗೆ ಜಸ್ಟ್ ರೆಫ್ರಿನಕ್ಲ ಮಾತ್ರ ಒಂದು ಸಮಯ ಅಂಚೆತ್ತು ವಾದ ವಿವಾದ ಬಲ್ಲಿ ಆತನಗ ಮಿತ್ತದ ಎಂದು 14 ಬೇಲೆದಕ್ಕೂ ಪುರ ದನಿಕಲೇ ನಮ್ಮ ಕಾರ್ ಬಾಡ್ದನ್ ಅಂದಾಗ ದನಿಕ್ ದಾಳ ಬರ್ಲ ಅಂಕಲ್ ಮಾಡ ಮಂಜು ಇಟ್ಟಿರ್ಪೇರಿ ದನಿ ಅವಳು ತಿರ್ತಿಪ್ಪೇರಿ ದನಿಕಲೇ ನಮ್ಮ ಕಾರ್ ಬಾಡ್ದನ್ ಅಂಚ ಅಂಚಲ ಚರ್ಚೆ ಪುರ ಆತಿನ ಉಂಡು ಅಂಚ
ಈತ್ ವರ್ಷ ಕಂಬಳ ಕ್ಷೇತ್ರ ಉಳ್ಳಾರತ್ತೆ ಈರ್ ಅಪಘಾತ ಕಂಬಳಗಳು ಇತ್ತದ ಕಂಬಳ ದಾಯ್ತ ವ್ಯತ್ಯಾಸ ಒಂದು ಬರ್ತಾರೆ ಬಂಡಾರ ಇರ್ನ ಸೆನ್ಸರ್ ಇಜ್ಜಿ ಬಂಡ ಟೈಮಿಂಗ್ ಇಂದು ಇಜ್ಜಿ ಸೆನ್ಸರ್ ಬೈದಂಡೆ ಅಪಘಾತ ಕಂಬಳಡೆ ದುಂಬು ಟಿವಿ ದುಂಬು ಲೆತ್ತು ಬನಂತೆ ಟಿವಿ ದುಂಬು ಸಮ ಸಮ ಆ ಟಿವಿ ದುಂಬು ಅವೇನ್ ಲೆತ್ತು ಬನ್ನಾಗ ಐಟ್ಲ ಗಲಾಟೆ ಆಯ್ತೇನೆ ಒಂದು ಮಸ್ತ್ ಅದಾಗ ಈ ರೆಪಿರ್ನಾಗ್ಲೇ ಬಾರಿ ಬಂಗ ಇತ್ತೆ ರೆಪಿರ್ನಾಗ್ಲೇ ಸುಲಭ ಇತ್ತೆ ಲೈಟ್ ತುಂಡ ಲೆತ್ತು ಬಂಡಿರ ಅಂಚ ಅಂಚ ಈರು ತೂಯಿನ ಒಂದು ಎಡ್ಡೆ ಪಾರ ಏರು ಎಡ್ಡೆ ಪಂಡ ಮಸ್ತ್ ಇಪ್ಪು ಒಂಜಿ ಒಂಜಿ ರೆಡ್ ಇರುತ್ತ ಪುತ್ತಾರ ಪಣಪನಂಟ ಎನ್ನ ಲೆಕ್ಕೊಡು ನಾ ಎರಡು ಮಾರ್ನಾಟ್ ರಾಜೇಶ್ವರ್ ಪಾರ್ದನೆ ಇರು ಕೊಳಚೂರ್ಕೊಂಡು ಹೊಡೆದ ಮೋಡೆ ಕೆರ್ವಾ ಸೆಲವುಲ ಎನ್ನ ಲೆಕ್ಕೊಡು ಮಲ್ಲ ರೇಸರ್ ಬೊಕ್ಕ ಬುಟ್ಟಿಮಾರು ತಾಟೆ ಬೊಕ್ಕ ದೋಣಿಲ ಕರ್ಣೆ ದೊನ್ನೆ ಬೊಳ್ಳೆದ ಬೊಳ್ಳೆ ಐಕೆ ಕರ್ಣೆ ಅನ್ಬೋದು ಇಲ್ಲಿ ಅಂಚ ಬೊಲ್ಲೇನೆ ನಿಜವಾದ ಅಂಚ ಐಕ್ಳು ಇಂತ ಸಾಲ್ಟ್ ಬಾರಿ ಮಲ್ಲ ರೇಸ್ ಬೊಕ್ಕದ ಮಟ್ಟಡು ಮಲ್ಲ ರೇಸ್ ಬಂಡ ಎರ್ಮುಂಡೆಲ ತಾಟೆಲ ಎಂಗಳು ಬಾರಿ ಮೇಲ್ ಅಂತ ಎರ್ಮುಂಡೆ ಗಿಡದು ಅದಕ್ಕೆ ಕುದುರಾಡಿದಿರಲ್ಲ ಬಾರಿ ಪಾರ ಅವೆಲ್ಲ ಎರ್ಮುಂಡೆದ ತಾಟೆಲ್ಲ ಹಾಕಬೇಕು ಅವು ಬಾರಿ ಮಲ್ಲ ರೇಸ್ ಅವಲ್ಲ ಅವು ಎವರೇಜ್ ರೇಸ್ ಇರ್ದಿನ ಎಡ್ಡೆ ಎರು ಗಿಡಪ್ನಾರ ಏರು ಪಂಡ ಎನ್ನ ಮಟ್ಟಿಡಿತ್ತೆ ಟೀನೆಟ್ ಟಾಪ್ ಅಂಡ ಕೊಳಕೆ 20 ಆನಂದಿ ಅವು ಎರು ಅವು ನಾಯರ್ ದೆತ್ತದ ಹಾಕಿನಲ್ಲ ಗೊತ್ತಾ ಒಂದು ಎರು ಆತು ಸರ್ ಆತು ಟಾಪ್ ಏರ್ಲ ಗಿಡದ ಅಪ್ಪ ಉಳ್ಳರು ಶ್ರೀನಿವಾಸ ಗೌಡ್ರಲ್ಲ ಉಳ್ಳೇರು ಅಂದು ಆರ್ಲ ಗಿಡದ ಬಾರಿ ಮೇಟ್ಲು ಮಂದಿ ಬೊಕ್ಕ ದೇವೇಂದ್ರ ಕೋಟೆಯನು ಬಾರಿ ಟಾಪ್ ಬಾರಿ ಮತ್ತೊಂದು ಗಿಡವನಾಗ ಇರು ಜಾಸ್ತಿ ಪಾರ್ನ ಅಂತೂ ಬಾರಿ ಟಾಪ್ ಸಾಲುಡು ಎರು ಎಂಕ್ ಸೆಕೆಂಡ್ ಚಿಕ್ಕದನೇ ಇರ್ಲಿಲ್ಲ ಸಾಲು ಅಲ್ಲ ಜಾಪು ಬೇತೇನೆ ಚೆನ್ನೈ ಅಂದ ಬೊಕ್ಕ ಶಿರ್ವದೇರು ಶಿರ್ವದೇರು ಯಾವ ಸಸ್ಯ ನಡುತ್ತೆ ಶಿರ್ವದೇರು ಅವು ಕುದಿಟ್ಟು 15-30 ಬಾರ್ದು ಕಂಬಳ 11-90 ಬರ್ಬೋದು ಆ ಟೈಪ್ ಇರ್ಬೋದು ಸಾಲುಡು ಒಂಜಿ ಶಿರ್ವ ಒಂಜಿ ಬುಟ್ಟಿಮಾರು ಒಂಜಿ ಚೆನ್ನೈ ಈ ಮೂಜಿ ಇರುತ್ತ ಸೆಕೆಂಡ್ ಹಿಂಗ್ ಪತ್ತಾರೆ ಆತಿಚ್ಚಿ ತಾಟೆ ಒಂಜೆ ಲೆಕ್ಕ ಅವು ಒಂಜೆ ಲೆಕ್ಕ ರೇಸ್ ಅಂತೂ ಬುಟ್ಟಿಮಾರು ಡೇಂಜರ್ ದಾಳ ಮಲ್ಪ ಚೆನ್ನೈ ಶಿರ್ವದೇರು ಅವು ಇರುವೆಳ್ಳಿ ಅವಳ ಬಾರಿ ಟಾಪ್ ಪಾಂಡುಪುರ ಒಂಜೆ ಲೆಕ್ಕ ರೇಸ್ ಅವು ಆತ ಒಂದು ಎಂಕ್ ಎನ್ನ ಒಂದಕ್ಕೆ ತಿಕ್ಕೊಂಡು ಒಂದು ಮೂಜಿ ಪತ್ತಾರೆ ಅಜ್ಜಿ ಅವು ಒಂಜೊಂಜಿ ಟೈಪು ಕುದಿಟ್ಟು ದಾಲಜ್ಜಿ ಕುದಿಟ್ಟು ಎಂಕಲು ಶಿರ್ವಲ ಕೊಪ್ಪ ತೊಟ್ಟೆ ಇರುತ್ತೆ ಕೋಟೆ ಅನ್ನ ಬುದರ್ಡು ಬಲ್ಲುಡು ಗಿಡ 3 ಗಂಟೆ 10 ಗಿಡ ವಾನಮ್ 15-30 ಕಂಬಳ ವಾನ ಫಸ್ಟ್ ಆಯ್ತಾ ರೇಸೇ ಬೇತೇವೆ ಅಂಚ ಅವು ಏರೆಲ್ಲ ಅವು ಸಾಲ್ ಗಿಂಚ ಬಾರದು ಮಾತ್ರ ಎಂಗ್ಲೇ ಗೊತ್ತು ಅವು ನಿಂಚ ತುಂಡೆ ಏರ್ಲ ಉಂದಾಲ ಯಾವ ಅಂಚ ಆ ಟೈಪ್ ಕೆಲವೇರ್ಲ ಒಂದೇ ಲೆಕ್ಕ ಬಾರ್ವ ಕರೆತಿಕ್ಕಿಗೊಳ್ಳೆ ಡಿಸೈಡ್ ಮಾಡ್ತಂದಿತ್ತಾರಿಗೆ ಅವೆಂಚ ಅವು ಇರುತ್ತೆ ಮಿತ್ತಿ ಆ ಕರೆಕ್ಟ್ ವಾಯರು ಇಂಚ ಬಾರ್ನು ಪಂಡ್ರ ತುಂಬೆ ಬಂಡ ಐತೆ ಕರೆ ತಿಕ್ಕಿ ಕೊಡ್ಲೆ ಪನ್ಪಾರ ಇಂದೇ ವಿನ್ನಾಪುಂಡು ಇಂದೇ ಸಾಲ್ ಪಾಸ್ ಆಪುಂಡು ಅವು ಬನೋಲಿ ಮಾತಾ ಇರ್ತ ಟೈಮಿಂಗ್ ಎಲ್ಲ ಗೊತ್ತಾಯ್ತು ಇತ್ತೆಲ್ಲ ಟೈಮಿಂಗ್ ಸೂಚಿಲ್ಲ ಇತ್ತೆಲ್ಲ ಬಲದ ಮಲ್ಲಪುರ ಪನ್ಪಾರ ಇತ್ತೆದಲ್ಲ ವಾಯರು ಆ ಟೈಪ್ ಇತ್ತೆಲ್ಲ ಬಾರ್ನು ಕರೆ ತೊಂಡ ಬಂತೆ ಅಂಚ ಇತ್ತೆಲ್ಲ ಈರ್ನೊಟ್ಟಿಗೆ ಈರತ್ತಂದ ಬೇತೇರ್ ಬುರ ಟೈಮಿಂಗ್ಸ್ ಬುರ ತೊಂದಿತ್ತೇರು ಅದು ತೊಂದಿತ್ತೇರೆ ಅವು ಇಂಜಿನ್ ಹತ್ರ ಏನಡನಿಗೆ ಪೂರ ಇರ್ತಾವ ಐಕೆ ಈರೆಗ ಒಂಜಿ ಪುದರ್ ಲಂಚನೆ ಬರ್ತೇನೆ ಸೆಕೆಂಡ್ ಓಪನ್ ಬಾರಿ ಒಂದು ಎಕ್ಸ್ಪರ್ಟ್ ಒಂಜಿ ಕಂಬಳ ಮುಲ್ಕಿಡ್ ಪೈಯೊಟ್ಟದಿರ್ಲ ಕೊಂಡೊಟ್ಟದಿರ್ಲೆತ್ತನು ಈ ಕೊಂಡೊಟ್ಟದಾರು ಏನಾರ ಬತ್ತ ಕೇಂದ್ರ ಹೆಂಚೈನಿ ಸರ್ವೆ ಅನ್ ಮೆಲ್ಲ ಬದುಕೇಂದ್ರ ಸರ್ವೆ ಇಂಚ ಅದಾಗ ಪೈಯೊಟ್ಟದಿರ್ ನೀವು ಹಾಕೊಂಡು ಎರುಜ್ಜಿ ಇನ್ನು ತಂಡಲ್ಲಿ ಇನ್ನು 30 ಪಾಯಿಂಟ್ ಪರಕೊಂಡು ಒಂಜಿ ಕೊಲ್ದ ಗ್ಯಾಪ್ ಹಾಕೊಂಡು ಮಂಡೆ ಕೊಂಡೊಟ್ಟು ಒಂಜೇ ಗೋಲ್ಡ್ ಗ್ಯಾಪ್ ಅಂಚ ఒక బోళం తుర్ల కొండొట్టులుతుంది కొలత మధ్యలో కంబ అవదా కొండొట్టుదారు కేండి ఎంచ బోళం తుర్ల ఎన్నాల ఈ నీరున ಒಂಜಿ ಗೋಲ್ಡ್ ಕೈಲ ಹಾಕೊಳ್ಳುವಂತೆ ಒಂಜೇ ಗೋಲ್ಡ್ ಕೈಲ 30 ಪಾಯಿಂಟ್ ಒಂಜಿ ಗೋಲ್ ಅಂಚ ಆ ಟೈಪ್ ಪಂಪೆ ಬಕ್ಕ ಎಂಕ್ ಎರು ಬುಟ್ಲಾಗ ಆರು ಎಂಗಲ್ಲ ರೆಂಜಾಲ ಪಂಜಾಲ ಸತಿಚೇರ ಆರು ಉಂಚಿನ ಅಲ್ಪನೆ ಬುಡಲ್ ಇತ್ತೀರಿ ಅದಾಗ ಸೆಕೆಂಡ್ ತುಬರೆ ಬಾರಿ ಎಡ್ಡಾದೆ ಇತ್ತೆ ಅಂಚೆ ಅಂಚೆ ಅಂಚು ಹೋಗ್ತಿರುತ್ತೆ ಅವು ಸೆಕೆಂಡ್ ಹತ್ತು ಒಂದರ ಬಟ್ಟು ಬಿಡೋಡು ಅವಲೇ ಬಿಡೋಡು ಗೋಲ್ ಉಂಚಿರಿ ರೆಫ್ರಿ ಅಡೆಗೆ ಎರು ಬುಂಡ ಅವು ಸೆಕೆಂಡ್ ಇತ್ತೆ ಸೆನ್ಸರ್ ಓಲ್ಡ್ ಅವಳು ಇತ್ತೆ ಎದುರು ಬಂಡ ತೊಂದರೆ ಅಂದ್ರೆ ಹೆಚ್ಚಿಗೆ ಬರ್ಕೊಂಡು ಇಟ್ಲ ಮೂಲ ಬಾರ್ನೆಗ್ಲು ಇರು ಅಲ್ಪ ಬಾರ್ನೆಗ್ಲ ಹೆಚ್ಚಿಗೆ ಲಕ್ಕನ ಲೇಟಣ ಅಂತ ಹೆಚ್ಚಿಗೆ ಬರ್ಬೋದು ಬೆಂಜಾಲ ಮಂಜಾಲ ಸತ್ಸೇರ್ ಬಂದಾಗ ಅವು ಸೆಕೆಂಡ್ ಬಂಡ ಸೆಕೆಂಡ್ ಪರ್ಫೆಕ್ಟ್
ಇತ್ತದ ಈ ದುಂಬು ಒಂಜಿ ಕೊಲ್ ದುಂಬು ಪೋಯಿಟ್ಟಿಗೆ ಅವು ಸೆಕೆಂಡ್ ಹೋಗುದು ಎಂಚ ಎನ್ನ ಅನುಭವ ಯಾನ್ ಪಂಡೆ ಪಂಡಾರ್ ಇತ್ ಬರ್ತು ಪಾತಿರ್ದು ಒಂಜಿ ಇಂಟರ್ವ್ಯೂ ಮಲ್ಪಡೋದು ಬಾರಿ ಅಂಕ್ಲೆ ಕಮೆಂಟ್ ಬರೋದಿತ್ತು ಸೆಕೆಂಡ್ ಸೀನ್ ಇಂಟರ್ವ್ಯೂ ಮಲ್ಪನೆ ಅಂಚ ಹೊತ್ತೊಂಡಾರ ಪಾತಿರ ಒಂಜಿ ಕಂಬಳದ ಎಕ್ಸ್ಪೀರಿಯನ್ಸ್ ವೀಕ್ಷಕರು ತಿರುಪತಿ ಕೊರಿಯರ್ ಇರಗೆ ಚಾನೆಲ್ ಬರೋದು ವೀಕ್ಷಕರಿಗೆ ಮಸ್ತ್ ಧನ್ಯವಾದ ಸೊಲ್ಮೇಲೆ.